विष्णोहस्ताभ्याम् ओम इमं मे गंगे यमुने सरस्वते शुभद्रे सोमं वरदावरश्म्याम् अधिकया धूपमाग्रापयामि दीपं दरण धूम्राय कलामावाहं जम्भं मरीचेन मरीचे कलामावाहयामि रुचे नमः रुचे कलामावछन्दं सुषमावाहयामि जं तं विश्वाय नमः विश्वा कलामावाहयामि बोधिनेम बोधिनीं कलामावाहयामि अमृताय स्थिराय नमः स्थिरा कलामावाहयामि जं स्थित्ये नमः स्थिते कलामावाहयामि णं धृत् सिद्धे नमः सिद्धे कलामावाहयामि ओं तदोदाभे सूक्ष्माय नमः सूक्ष्माय कलामावाहयामि एवं सूक्ष्मामृताय नमः सूक्ष्मामृताय कलामावाहयामि ಓಂ ಐಂ ಜ್ಞಾನಾಮೃತಾಯ ನಮಃ ಜ್ಞಾನಾಮೃತಾಯ ಕಲಾಮಾವ ಓಂ ಪ್ರಾರ್ಥನೆ ಮಲ್ತನದ ವಿಶೇಷವಾದ ಏತೋ ಕಾಲೊಡ್ದಿಂಚಿ ಈ ಜಾಗಡ್ ನಮನ ಕುಟುಂಬ ಸಂಸಾರದ ಮಾತೆರೊಟ್ಟಿಗೆ ಸೇರೊಂದು ನಾಗದೇವರನ್ನ ಆರಾಧನೆ ಮಲ್ತೊಂದು ಬರೊಂದುಲ್ಲ ಅಂಡ ಕಾಲಕ್ಕೂ ಸರಿಯಾದ ಪರಿವರ್ತನೆ ನಮ್ಮ ಪೂರ ಒಂಜಿ ಜೀರ್ಣೋದ್ಧಾರ ಮಲ್ಪುಡು ಬರುವ ಒಂಜಿ ಮಲ್ಲ ಉದ್ದೇಶ. ದೇವರನ್ನ ಈ ಜಾಗದ ಪ್ರತಿಷ್ಠಾಪನೆ ಮಲ್ತಿ ಬುಕ್ಕ ದೇವರನ್ನ ಲೆಕ್ಕ ಅವರೆಗೆ ಮಡಿದ ಸಾಧ್ಯ ಅಂಡ ದೇವರ ಕೈ ಮುಗಿಪಿನ ಮಾತ್ರ ಅಂದ ಲೆಕ್ಕ ಅಂಡ ಉದ್ದೇಶ ಎಡ್ಡೆ ಇತ್ತು ನಡೆದ ಅವರ ನಮ್ಮ ಮಲ್ತಿ ನಡೆದ ದೇವರ ತಪ್ಪು ಪತ್ತ ಇರೋದು ಬಂದನ ಆ ಒಂದು ಉದ್ದೇ ಭಾವನೆ ನಡೆದ ಅವರ ದೇವರಡ ಹಿರಿತ ದಿವಸದ ಪ್ರಾರ್ಥನೆ ಮಲ್ತನು ಈ ಜಾಗನ ಪೂರ ಜೀರ್ಣೋದ್ಧಾರ ಮಲ್ಪಡು ನಾಗದೇವರನ ಆರಾಧನೆಗೆ ಸುವ್ಯವಸ್ಥೆ ಮಲ್ಪಡು ಪನ್ನಿನ ಉದ್ದೇಶ ಬಂದು ಇನ್ನಿತ ದಿವಸದ ಸಂಕೋಚ ಪಡಿಸ ಒಂದು ಈ ಆ ಬಿಂಬೋಡು ಮಾತ್ರ ದೇವರಿಪ್ಪು ಎರಂದತ್ತೆ ಆ ಕಟ್ಟಡ ಆಮೇಲೆ ಈ ಪರಿಸರಡು ಪೂರ ದೇವರನ ಚೈತನ್ಯ ಇಪ್ಪುನೊಂದು ಅಂತ ವ್ಯಾಪ್ತವಾದಿತ್ತನಂಜನ ಚೈತನ್ಯನು ನಮ್ಮ ಸಂಕೋಚ ಮಲ್ತೊಂದು ಕೇವಲ ಬಿಂಬಗೂ ಮಾತ್ರ ಫಲಕ್ಕೂ ಮಾತ್ರ ಮಲ್ತೊಂದು ಆ ಬಿಂಬನು ನಮ್ಮ ಚಲನೆ ಮಲ್ತೊಂದು ಈ ಜಾಗಡ ಬೋಡಿ ತೆಲಗಿನ ನವೀಕರಣ ಪೂರ ಮಲ್ತೊಂದು ಪೊರ್ಲುಗು ಸುವ್ಯವಸ್ಥೆ ಮಲ್ತೊಂದು ಪುನಃ ನಮ್ಮ ಉದ್ದೇಶ ಮಲ್ತನಂಜನ ಆ ದಿವಸದಾನಿ ಪುನಃ ಪ್ರತಿಷ್ಠಾಪನೆ ಮಲ್ತೊಂದು ಆರಾಧನೆ ಯಥಾ ಪ್ರಕಾರ ಮುಂದುವರಿಸುವ ಸಂಕಲ್ಪದಿ ಒಂದ ಉದ್ದೇಶ ಎಡ್ಡೆತ್ತು ನಡೆದ ಅವರ ಐಡು ಒಬ್ಬೇ ಒಂದು ರೀತಿಯ ತಪ್ಪುಗಳೆಲ್ಲ ಪತ್ತಂದೆ ನಾಗದೇವರು ಈ ಜಾಗನ ಪೂರ ಬುಡುಕೊರದು ನಮಗೆ ಜೀರ್ಣೋದ್ಧಾರ ಮಲ್ಪರಿಗೆ ಸಂಪೂರ್ಣ ಅನುಗ್ರಹ ಮಲ್ತು ಕೊರದು ಆ ಕೆಲಸ ನಮ್ಮ ಮಲ್ಪ ಒಂದು ಪಣಿಯರಗ್ಲೈಜಿ ದೇವರ ನಮಟ ಮಲ್ಪ ಅವಡು ದೇವರಿಗೆ ವಾರೀತಿನ ಆರಾಧನೆಗೆ ಯೋಗ್ಯ ಆಪುಂಡು ಅಂಚ ಪೊರ್ಲುಡು ನಮನ ಕೈಟ್ ಆ ಕಟ್ಟೆನ ಪೂರ ನಿರ್ಮಾಣ ಮಲ್ಪ ಒಂದು ಈ ಜಾಗಡ್ ಪುನಃ ನಮ್ಮ ಪ್ರತಿಷ್ಠಾಪನೆ ಮಲ್ಪುರಂಜಿನ ಪೊರ್ತುಗು ಪ್ರಕ್ರಿಯೆಯನ್ನು ದೇವರ ಸಂತೋಷದ ಅವರ ಸ್ವೀಕಾರ ಮಲ್ತೊಂದು ಈ ಜಾಗದ ಪೂರ ಬುಡು ಕೊರದು ಆ ನಾಗರ ಕೇವಲ ಬಿಂಬ ಮಧ್ಯೋಗಲ ಫಲ ಮಧ್ಯೋಗಲ ಸನ್ನಿಹಿತಾದಿತ್ತೊಂದು ಈ ಜಾಗದ ಪೊರ್ಲುಡು ಕೆಲಸಗಳನ್ನು ಪೂರ ಮಲ್ಪರಾಗ ನಮಕ್ ಅನುಗ್ರಹ ಮಲ್ತು ಕೊರಡು ಬಂದು ಪ್ರಾರಂಭ ಕಾಲುಡು ನಮ್ಮ ದೇವರಡ ಪ್ರಾರ್ಥನೆ ಮಲ್ಪನಗ ನಮ್ಮ ಮಲ್ಪರಂಜ ಸತ್ಕರ್ಮಗು ನಮ್ಮನ ಇಷ್ಟ ದೇವರೇ ಕುಲದೇವರೇ ನಮ್ಮನ ಈಡೆಗೆ ಗ್ರಾಮಕ್ಕೂ ಸಂಬಂಧ ನಡೆಸಿದ ಗ್ರಾಮ ದೇವರೇ ಅವೇಲಕ್ಕೆ ನಾಗದೇವರ ಪರಿಪೂರ್ಣ ಅನುಗ್ರಹ ಕೊರಡು ಐದ ಒಟ್ಟುಗು ಕರಡಿದ ಸತ್ಯಗಳ ಮಾತೆಲ್ಲ ನಮಕ್ಕೆ ಸಕುಟುಂಬ ಮಾತೆರೆಗಳ ಅನುಗ್ರಹ ಮಲ್ಕೊಡು ಬಂದು ಇಷ್ಟ ದೇವತಾಭ್ಯೋ ನಮಃ ಕುಲದೇವತಾಭ್ಯೋ ನಮಃ ಗ್ರಾಮ ದೇವತಾಭ್ಯೋ ನಮಃ ಗ್ರಾಮಾದಿ ದೇವತಾಭ್ಯೋ ನಮಃ ಸರ್ವೇಭ್ಯೋ ದೇವೇ ಸಹಸ್ರನಾಮ್ಯೇ ಪ್ರೌಢಾಯ ಕುಲೇ ಸಹಸ್ರಕೋಟಿಯುಗಧಾರಣೇ ನಮಃ ಸರ್ವೇಭ್ಯೋ ದೇವೇಭ್ಯೋ ನಮಃ ಸರ್ವೇಭ್ಯೋ ಬ್ರಾಹ್ಮಣೇಭ್ಯೋ ನಮಃ ಕರಿಷ್ಯಮಾಣಸ್ಯ ಕರ್ಮಣಃ ಪ್ರಾರಂಭಕಾಲೇ ಮುಹೂರ್ತಮಸ್ತು ಭವಂತು ಪವಿತ್ರಾಣಾಂ ಪವಿತ್ರಂ ಯೋ ಮಂಗಲಾನಾಂ ಚ ಮಂಗಲಂ ಆಯುಃ ಆರೋಗ್ಯೈಶ್ವರ್ಯಾಭಿವೃದ್ಧ್ಯರ್ಥಂ ಧರ್ಮಾರ್ಥ ಕಾಮ ಮೋಕ್ಷ ಚತುರ್ವಿಧ ಪುಣ್ಯ ಪ್ರೌಢಾರ್ಥಂ ವಿಶೇಷಃ ನಾಗಬಿಂಬಾರಮುಖೇನ ಬಿಂಬ ಮಧ್ಯೆ ಪಂಚಾಮೃತಾಭಿಷೇಕ ಕಲಶಾಭಿಷೇಕ ಧೂಪಂ ಆಗ್ರಾಪಯಾಮಿ ದೀಪಂ ದರ್ಶಯಾಮಿ ನೈವೇದ್ಯಾರ್ಥೇ ಪ್ರದಸ್ತಾಪಿತಾಂ ಪ್ರಾರ್ಥಪ್ರಿಯಾಮಿ ಧಾತುರ್ತಾಂ ಹೋಮಾದಿಗಳನ್ನ ಪೂರ ಮಂತದ ಪ್ರಸನ್ನ ಪೂಜೆ ಮಂತದ ಇತ್ತ ಪ್ರಾರ್ಥನೆ ಮಂತುಣಗ ದೇವರಡ ದೇವರನ್ನು ಚಲನ ಮನ್ಪರ ಆವಡ ಪ್ರತಿಷ್ಠೆ ಮನ್ಪರ ಆವಡ ನಮ್ಮ ಪೂರ ಯೋಗ್ಯ ಇರತ್ತೆ. ಅಂಡ ಆ ದೇವರೇ ಮನ್ಪಾವನೋಡು ಅಂತ ಲೆಕ್ಕ. ಅವಾಗ ಎಂಚ ಕೇಣ್ಣಗ ದೇವರೇ ನಾಗದೇವರು ಪಣ್ಣ ಭೂಮಿಟೆ ಇತ್ತಿನ ಒಂಜಿ ಶಕ್ತಿ ಸಂಕರ್ಷಣ ಶಕ್ತಿ ಇಂದ ಲೆಕ್ಕ. ಆರು ಭೂಮಿನ ಬಿರ್ತು ಪತ್ತಿನಂಜಿನ ಆ ಸಂಕರ್ಷಣ. ಮಲ್ಲ ಕಲ್ಲು ಕೊರ್ನ. ಹಾ, ಮಲ್ಲ ಅಂಚಿ, ಮಲ್ಲ ಅಂಚಿ ದೇಕಿದಿಲ್ಲ ಬೆಟ್ರೆ. ಅಂಚಿ ದೇಕ್, ಅಂಚಿ ದೇಕಿದಿ. ಹಾ, ಏಕೆ.